ಟ್ರೈಫಾಯ್ಡ್ ಒಂಜಿ ಬುಕ್ಕಿಂಗ್ ಮಂತೆ ಟ್ರೈಫಾಯ್ಡ್ ಪಂಡ ದಾದ ಗೊತ್ತಾಂಡದೆ ₹10 ಕೊರಿಯನ್ ಪಿರಾಪ್ ಜನಿಗೆ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಎಂತ ದಾದಲಾಗು ಮಂತುಂದುಲ್ಲೆ ಪಂಡ ಯಾನ್ ಆನ್ಲೈನ್ ಒಂಜಿ ಟ್ರೈಫಾಯ್ಡ್ ಒಂಜಿ ಬುಕ್ಕಿಂಗ್ ಮಂತೆ ಟ್ರೈಫಾಯ್ಡ್ ಪಂಡ ದಾದ ಗೊತ್ತಾಂಡದೆ ಸೆಲ್ಫಿ ಸ್ಟಿಕ್ ಒಂಜಿ ಆರ್ಡರ್ ಮಂತೆ ಆಫರ್ ಇತ್ತಂಡು ಬೊಕ ಎಂಕ ವೀಡಿಯೋಸ್ ಮನ್ಪುನ ಲಾಗ್ ಪೂರ ಮನ್ಪುನ ಬೋಡ ಆಪುನತಿ ಅಂಚ ಒಂಜಿ ಕೆತ್ತೊಂಡೆ ಅಂಚ ಆಫರ್ ಇತ್ತು ನೈಟ್ ಫ್ಲಿಪ್ಕಾರ್ಟ್ ದಾಗ್ಲೆಡ್ 1300 ದಾನ ಇತ್ತು 1300 ಆಫರ್ ಅದು ಎಂಕ್ 223 ದಾನ ತಿಕ್ಕುಂಡು ಅಂಚ ಅವು ₹5 229 ತೋಜುಂಡು ಅಂಚೆಂಕ್ ಐಟ್ ಆಫರ್ ಅದು ಆತೆಗ್ ತಿಕ್ಕುಂಡು ಬೊಕ್ಕ ಅವು ದಾದ ಪಂಡ ಕ್ಯಾಶ್ ಆನ್ ಡೆಲಿವರಿಗೆ ₹5 ದಾನ ಪಾರ್ದು 233 ತಿಕ್ಕುಂಡು ಅಂಚಾನ್ ಒಂದು ಫ್ಲಿಪ್ಕಾರ್ಟ್ದ ಆರ್ಡರ್ ಮಂತುನ ಬುಕ್ಕಿಂಗ್ ಅಂತದ್ದು ಓಪನ್ ಅಂತಿಜ್ಜಿ ಅನ್ಬಾಕ್ಸ್ ಮಂತಿಜ್ಜಿ ಅಂಚಿತ್ತೆ ಅನ್ಬಾಕ್ಸ್ ಮಂತುಂದುಲ್ಲೆ ಅಂಚ ನಿಕ್ಲೆಗ್ ವೀಡಿಯೋಸ್ ತೂಪೋಡುಂದಂಡದು ಯಾನ್ ಅಂಚ ಅನ್ಬಾಕ್ಸ್ ಮಂತೆ ಅಂಚ ಐತೆ ಅನ್ಬಾಕ್ಸ್ ಮಂತುಂದುಲ್ಲೆ ಬೊಕ್ಕ ದಾದ ಪಂಡ ಯಾನ್ ಇಲ್ಲದ ಪೂರ ಲಾಗ್ ತೂಪವೆ ನಿಕ್ಲೆಗ್ ಇಲ್ಲದ ಬೇಲೆ ಆವೊಂದುಂಡು ತುಲೆಗೆ So high I'm hypnotized. What's up is down, what's left is right. Chasing stars and holding you. I can't see the end, but తీయరది అది ఇంత బాక్సులు అంచితే ఎంతో బాక్స్ ఓపెన్ అవుతుంది బాక్స్ మంచిగా ఉన్నాయి వావ్ ತುಲೆಗೆ ಇಲ್ಲಿ ಕಿನ್ನಿ ಕಿಸಿಟ್ಟ ಪಾಕೆಟ್ ಇಲ್ಲ ಅದೇನು ಬೋರ್ಡು ಇಂಚೆ ಬರ್ತೀನಿ ಫೋನ್ ದಿಯರ ಫೋನ್ ಇಂಚ ದಿಯರ ಬುಕ್ಕ ನೆಟ್ ಬೇತೆ ದೇಶ ಹಿಡಿದಾದ್ರಿಂದ ನೋಡು ಕನೆಕ್ಟ್ ಮಾಡ್ತಿರಾಗಲು ನೆಟ್ ಅಂಜಿ ಎಲ್ಲಿ ಕಿನ್ನಿಯ ಫೋನ್ ಬರ್ಬೋದು ಬ್ಲೂಟೂತ್ ಕನೆಕ್ಟ್ ಮಾಡ್ಬೋದು ನೆಟ್ ಕಿನ್ನಿ ನೆಟ್ ಸಪ್ರೇಟ್ ಬರ್ತಾರೆ ನಾನು ಸಪ್ರೇಟ್ ಬರ್ತಾ ಒಂದು ನೆಟ್ ಜಾಯಿಂಟ್ ಹಿಡಿಯಲ್ಲ ಹಾಕೊಂಡು ನೆಟ್ ಪ್ಲೇಸ್ ಮಾಡಿದ್ರೆ ಬ್ಲೂಟೂತ್ ಕನೆಕ್ಟ್ ಮಾಡ್ತಿರೋದು ನಾವು ವೀಡಿಯೋ ಶೂಟ್ ಮಾಡ್ಬೇಕು ಹೋಗೋದು ಕಾಯಿದು ಬಂದ ಬೇತೆ ತೋರಿತ್ತಲ್ಲ ಮೂರು ಪ್ರೆಸ್ ಮಾಡ್ತಾರೆ ನಾನು ವೀಡಿಯೋ ಶೂಟ್ ಆಗೋದಿತ್ತು ಟ್ರೈಫಾಯ್ಡ್ ಇಂಚದಿದ್ದು ಅಂಚ ಕನೆಕ್ಟ್ ಇಂಚದಿದ್ದು ಬಿಡಲಿ ಕನೆಕ್ಟ್ ಮಾಡ್ತಿರಲಿ ಲಾಂಗ್ ಇದು ಹಾಕೊಂಡು ಈತ ಲಾಂಗ್ ಹೋಗ್ಬೋದು ಫ್ಲಿಪ್ಕಾರ್ಟ್ ಎಡ್ಡ ಪ್ರಾಡಕ್ಟ್ ఒక ಪಾಕೆಟ್ ಹಿಡಿದೀವಿ ಅಂದ್ಕೊಳ್ಳಿ ಇಂಚ ಬರ್ತದೆ ಇಂಚ ಮೂಲ ಪಾಕೆಟ್ ದಿಯೋಲಿ ಮೂರು ದಿಯೋಲಿ ಕಿಸೆಟ್ ದಿಯೋಲಿ ಒಂದು ನನಂಜಿ ಸಿಟಿ ಇಂಚ ಇಂಚ ದಿಯೋಲಿ ಬುಕ್ಕ ಲಾಂಗ್ ಮಾಡ್ಕೊಳ್ಳಿ ಲಾಂಗ್ ಇಂಚ ಇಂಚ ವೀಡಿಯೋ ಶೂಟ್ ಮಾಡ್ಕೊಳ್ಳಿ ಇಟ್ಟು ಪಾಕೆಟ್ ಹಿಡಿದು ಇದು ನಮಗೆ ಓಡೆಲ್ಲ ಹೋಗಿ ಗೊತ್ತಾಗುತ್ತೆ ಎಲ್ಲಿ ಬಾಕ್ಸ್ ಟ್ರೈಫಾಯ್ಡ್ ಎಂದೇ ಗೊತ್ತಾಗುತ್ತೆ ಸೆಲ್ಫಿ ಸ್ಟಿಕ್ ಅಂದು ಇಂಚ ಬೊಕ್ಕ ಫ್ರಂಟ್ ಹಾಕೊಂಡು ಬ್ಯಾಕ್ ಲೈಟ್ ಹೋಗಿ ಬ್ಯಾಕ್ ಮಾಡ್ಕೊಳ್ಳಿ ಕನೆಕ್ಟ್ ಮಾಡ್ಕೊಂಡು ನಮಗೆ ನೆಟ್ ಸಪ್ರೇಟ್ ಇಂಚ ఉండదు ಇಂದೆತ್ತದು ಮೂಲೆ ಟಚ್ ಮಾಡ್ಕೊಳ್ಳಿ ಇಂಚ ಕಿನ್ನಿ ಮಂತಿಗೆ ಇಂಚ ಮಂತದ್ದು ಫೋಲ್ಡ್ ಮಂತದ್ದು ಒಟ್ಟು ಪಾಕೆಟ್ ಹೇಳಿ ಬುಕ್ಕ ಮುಳ್ದಿ ಹೇಳಿ ಕಿಸೆಟ್ ಪಾಕೆಟ್ ಮುಳಿತದ್ದು ಇದು ಹೋಗಿ ಜಿಪ್ಪು ಅದು ಗೊತ್ತೇ ಆಗಿ ಸೆಲ್ಫಿ ಸ್ಟಿಕ್ ಅಂದರೆ ಪನೀರ್ ಹಾಕಿ ಇಂಚ ಎರಡು ಸೆಲ್ಫಿ ಡಾಕ್ಟರ್ ಫ್ಲಿಪ್ಕಾರ್ಟ್ ನನಗೆ ಇಲ್ಲದ ತೊನ್ನೆ ಆಫಾದಲ್ಲ ಎರಡು ಪ್ರಾಡಕ್ಟ್ నాకు ಯೂಸ್ ಉಂಟು ಎಡ್ಡೆ ಫ್ಲಿಪ್ಕಾರ್ಟಲ್ಲಿ ಬಾರಿ ಶೋಪ್ ಉಂಟು 230 250 1300 ಮಿನಿಮಮ್ ಉಂಟು ನನಗೆ ಅಲ್ಲ ಆಫರ್ ನೆಟ್ ಇತ್ತಿನದು ಇಂಗೆ ಚೂರು ಕಮ್ಮಿ ಇತ್ತು ಇಂಚ ಮಸ್ತ್ ಎಡ್ಡೆ ಉಂಟು ಪ್ರಾಡಕ್ಟ್ ಬೈ ಇದು ನಿಗಲೆಗಳ ತಗೊಳ್ಳಿ
ತಿಂಡಿ 10 ರೂಪಾಯಿ ಕೇಕ್ ತುರ್ಕೊಡೆ ಅಮ್ಮ ಕಾಣ್ತೈತೆ ಬೀಡಿದಲ್ಲಿ ಅರದಿಂದ ಎನ್ನ ಹೋಗೋಣ 10 ರೂಪಾಯಿ ಕೇಕ್ ತುರ್ಕುರಿ ಬೋಡಾ ഇരുന്നൂറ്റി 32 ഓക്കെയാ itu kita tindi bharda andala itu boot etti korndala yawji meow meow guardian na nahi Angkla dauber naik German support ಕಾಟನ ಇದಲ್ಲ ಗಾತು ಇದು ನಮ್ಮ ತೋಟ ಇಲ್ಲಿ ಬಂಡೈತೆ ತೂಪೋಯಿಂದೆ ಬಲೆ ಇಲ್ಲದಲ್ಲ ಆಗ್ಬಿಟ್ಟು ಫಸ್ಟ್ ಈತ ಬೇಲೆ ಆಯ್ತು ನನ್ನಡ ಯಾರುಂಡು ಇತ್ತ ಮಧ್ಯಾಹ್ನ ಬೇಲೆಗೆ ಬರುವೇರು ಪಂಡ ಎದುರು ಸಿಟ್ಔಟ್ದ ಯಾರುಂಡು ಬೇಲೆ ಅಂಚ ಆಯ್ಕಿತ್ತೆ ಬರುವೇರು ಮತ್ತು ಎದುರು ಪಿಲ್ಲರ್ ಪಡಿಯರುಂಡು ಪಿಲ್ಲರ್ದ ಬೇಲೆಗೆ ಬರ್ಪೇರು ಅಂಚ ಅಂಚೆನ್ನ ಗಾಡಿನ ಚೂರು ಕ್ಲೀನ್ ಮಂತಿದ್ದೆ ಚೂರು ಮಣ್ಣಾದಿದ್ದೇನೆ ಪಂಡ ರೋಡ್ ಪೂರ ಇಡೀ ಮಣ್ಣು ಪಂಡ ಕ್ಲೀನ್ ಇಜ್ಜಿ ರೋಡ್ ಆತು ಕಾಂಕ್ರೀಟ್ ಆತು ನಾಂಡಲ ರೋಡ್ ಆತು ಕ್ಲೀನ್ ಇಜ್ಜಿ ಚೂರು ಕಡೆ ಒರೆಸಿದ್ದೀತೀನಿ ಬನ್ನಿ ಮನೆ ನೋಡಿ ಮಾಡಿದ್ದ ಕೆಲಸ ಈಗ ಇರೋದು ನಾವು ಸದ್ಯದಲ್ಲಿ ಇಲ್ಲಿ ನಮ್ಮ ಬೀನ್ಸ್ ಮೂರನೇ ಎನ್ನಡ ಬಂಡೆ ಯಾಣ ಪುಜಿದಂಡೆ ಕೊರಿಯನ್ ಪಿರಾಪ್ ಜನಿಗೆ ಕೋರಿ ಮನೆ ಪಿರಾಪ್ ಜನ ಕೋರಿ ತಿನ್ನದು ಕೋರಿ ಮಂತನ ನೆರ್ಪುನೇನೆ ಅಂಚ ತರಕಾರಿಲ ಜಪ್ಪುಜಿ ಇದು ಮಧ್ಯಾಹ್ನದ ಪಲ್ಯ ತರಗಿತ ಕೋರಿಕೊಂಡ್ರುಬಿಗೆ ಏರಿಯಾನ ಯಾವಂತಜಿ ಪನ್ನತಿ ಇಲ್ಲದ ಬಂಡ ಫುಲ್ಲು ತೂಪ ಹೋಗಿ ಉಲಾಯಿಪುರ ಕುಂಟು ಬರೋಣ ಅಂಚ ಅಟ್ಟೆ ಫೋನ್ದಲ್ಲಿ ತೆಪ್ಪಿದೆ ಇರೋದಂಜಿ ತೂಪ ಬರೀ ಇಲ್ಲದ ಎದುರು ಸಾರನೆ ಆತಂಡು ಪಿರೋದ ಪೂರ ನೆಟ್ಟೆ ಪೂರ ಕಂಡಿ ಆತನು ಕಂಡಿದ ಬೇಲೆ ಪೂರ ಆತನು ಫುಲ್ ಎದುರದ ಸಾರನೆ ಅಂಚ ನಿತ್ಯ ಮುಳು ಬರ್ತದೆ ಪೊಯ್ಯ ಪೂರನೆ ಪೊಯ್ಯಂದು ಪೂರ ಉಂಟು ಕಲ್ಲು ಪೂರ ಒಯ್ದನು ಅಂಚ ಮುಲ್ಪದ ಪೂರ ಕಂಡಿ ಆತಂಡು ಫುಲ್ ಪಿರೋದ ನಮ್ಮಕ್ಕಿದೆ
ದಾರಂದವರ ಕೊರಪ್ ಇದೇ ಕೊರ ಮಲ್ಲ ಹೋಗಿ ಭಾಳ ಜೋರುಂಡು. ದೈ ನಡ್ತೆ ದೈ ನಡ್ದು ಸೈಯರ್ ಬೋದಿತ್ತು ಅವು ಪಂಡ ಮುರಣೆಯನ್ನು ದೈ ಕಂತೀನಿ ಅಂಚಿಗೆ ಸಾಲೆ ಹತ್ರ ಅಂಚಿ ಬೋದಿತ್ತು ಆಗ ದೈ ಕಂತೀನಿ ಅಂತದ್ದು ಐನು ಅಮ್ಮ ಅಲ್ಲಿ ಕಂಜಿ ಕಟ್ಟಿದಿಪ್ಪ ಕಂಜಿ ಫುಲ್ಲು ತಿಂತೀನಿ ಅಂಚ ಐನು ಅಲ್ಪ ಅಂಚಿ ಮಣ್ಣಿಡಬಾರ್ದು ತೊಟ್ಟಿಡಬಾರ್ದು ಮಂತೆ ಕರೆಕ್ಟ್ ಅಂದ ದೈ ಅಂಚ ಸೈತು ಇತ್ತಂಡೆ ನಮ್ಗೆ ಗುಂಡೆ ಎತ್ತದೆ ನಡಿಯ ನಡ್ದಕ್ಕೆ ಚೂರು ಬದುಕಂಡೆ ದಾರ ಕೊಡಿ ಪೂರ ದಾರ ಆಯ್ತು ಪೂರ ಫುಲ್ಲು ಬೋದಿತ್ತು ಅಂಚ ಐತೆ ಫುಲ್ಲು ಸೀರೆ ಬರ್ತದೆ ನೈತೆ ತುಳಿ ಒಂದು ಪುರ ನಡ್ನೆ ಮುರಣಿ ಮರ ನಡ್ತೀನಿ ನಾನು ಫುಲ್ಲು ತೋಟ ಅವಳಂಚಿ ಕಂಗುಂಡು ಒಂದು ನಮ್ಮ ಗುಯಲು ತೋಟ ಇದು ಮರಣಿ ಪಪ್ಪ ಮಾಡ್ತೀನಿ ಕೆರೆಂಗ್ ಅದೇ ನಮ್ಮ ಬುಕೊಂಜಿ ತೋಟ ಕಂಡ ಬರುಂಡು ದೂರ ಇದೆ ಕಂಡಾಂಡ ಮೂಲುಂಡು ಇಂಚ ಇಟ್ಟ ಬರಪುಂಡು ಒಂದು ಕಂಡ ಎಂಕ್ಲ ಒಂದು ಕಂಡ ಬೊಕ್ಕ ಆಮೇಕ್ ಆ ಎಂಡು ಬರಪುಂಡು ಆ ಕೋಡು ಎಂಡು ಅಲ್ಲಿ ಅಲ್ಲ ಎಂಕ್ಲ ತೋಟ ಮಲ್ಲ ಉಂಡು ಮಲ್ಲ ತೋಟ ನಮ್ಮ ನಿಜ ಒಂದು ಮೂಲೆ ತೋಡು ಫುಲ್ಲು ತೋಡು ಇದು ಕೊಂಚ ಸಂಕ ಮೂಲ ಒಂಜಿ ಸಂಕ ಕಡತ್ತದ ಆಮೇಲೆ ಪೋಡದೆ ಅಂಚ ನೀ ಈ ಮೇರೆ ಸೈಡ್ ఇక్కడ ఆ మేరతో బయట చేస్తుంది ఈ మేర సైడ్ ಫ್ರೆಂಡ್ಸ್ ದಾದನ ಗೊತ್ತೇ ಅಲ್ಲಿ ತೆಂಕ್ಲ ತೋಟಕ್ಕೆ ಕೋರಿ ಬತ್ತಿಯರ ಒಂದು ಉಡ್ಡ ಬಂದ್ಪೇರುತ್ತೆ ಚಟ್ಟೆ ತುಳಸಿ ಚಟ್ಟೆ ಅನ್ಪೇರು ಉಡ್ಡ ಅವು ಬರ್ತದ ನೀಳ್ಯವು ಮಸ್ತ್ ಮಲ್ಲವಿತ್ತಂಡು ಕಂಡ ದೂರ ತುಯಿ ದಾದಂಡ ಕೇರಿ ಮೀನು ದಾದನ ಬತ್ತನ ಕೋರಿಲಿ ಕೇರ್ತಮಿಲ್ಲ ಅಂದ್ರೆ ತೀರ ಬೈನ್ ಇವಾಗ ನೀಳ್ಯವು ಒಂದು ಉಡ್ಡ ನೀಳ್ಯವು ಮಸ್ತ್ ಮಲ್ಲ ಇತ್ತಂಡು ನಾನು ಪಾರನಾಗ ಬಲ್ತಿಂಡವು ಅಂಚಿಗೆ ಮಂಚ ಮಸ್ತ್ ಮಲ್ಲ ಎತ್ತಂಡು ಮಂಚ ಕೋರ್ಲು ಪೂರ ಮೂಲು ಅಂತದುಂಡು ಏನತಿಗೆ ಅದನ್ನು ತಿನ್ನೊಂದುಂಡು ಕೋರ್ಲು ಬರ ಒಂಜಿ ಪೆರಡೆ ಬೊಬ್ಬಾಡು ಒಂದಿತ್ತನಲ್ಲಿ ಕಡಕ ಕಕ್ಕ ಅಂದು ಪನ್ನೊಂದಿತ್ತು ಹಂಗೆ ದಾದ ಅಂಚೆತ್ತೆ ತುಯರೋನಾಗ ಮಲ್ಲ ಒಂದು ಕೂಡ ಇಡಿಗೆ ಬತ್ತಿತ್ತು ನೀನು ಓ ಮೂಲಿತ್ತನು ತೋಟದ ನಡ್ರು ಬತ್ತನು ಹೂವಾಡಿಗೆ ಹಂಚಿಬೋದು ವೈಟೆ ಬಲ್ತಿಂಡವು ಅಂಚ ಕೆಂಕ್ ಇತ್ತೆ ಇಡೆಗೆ ಪಾರಲ್ಲೊಂದು ಸೌರ್ಯ ಜಾಗರಣ ರಥಯಾತ್ರೆ ಇನಿ ಎಡೆಗೆ ಪುತ್ತೂರಿಗೆ ಬರ್ಪನೆ ಅಂಚೆ ಬೊಲ್ಲೋರಗದು ಬೃಹತ್ ಮೆರವಣಿಗೆ ಪೂರ ಉಂಡು ಅಂಚಿತ್ತೆ ಪಾರ ಉಂಡು ಒಂದು ವೀಕ್ ಆಫ್ ಅಂಚೆ ನಾನು ವೀಕ್ ಆಫ್ ರಜೆಟ್ಟುಲ್ಲೆ ಅಂಚಿತ್ತೆ ಪಾರುಂಡು ಸಂಜೆ ಒಂಜಿ 4:30 ಸ್ಟಾರ್ಟಿಗೆ ಅಂಚೆ ಬರಿಯರು ಬಂತೇರು ಅಂಚೆ ಪೋಂದುಲ್ಲೆ ನಾನು ಈ ಲಾಗ್ನ ಹೆಣ್ಣು ಬಂದದಲ್ಲೇ ಬುಕ್ಕ ಏರು ಪುರ ಚಾನಲ್ ಸಬ್ಸ್ಕ್ರೈಬ್ ಮಂಚಿರು ಸಬ್ಸ್ಕ್ರೈಬ್ ಮಾಡಿ ಲೈಕ್ ಆ್ಯಂಡ್ ಶೇರ್ ಮಾಡ್ತೀವಿ ಸಪೋರ್ಟ್ ಮಾಡ್ಲಿ ಟೇಕ್ ಕೇರ್ ಬಾಯ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕು ಬಾಯ್